ಮಾತೆರೆಗಳ ನಮಸ್ಕಾರ. ಇತಿಹಾಸ ಪಂಡದಾದ ಪಾಂಪರ ಪಂಡದಾದ ಕೇರಳ ಗೊತ್ತುಂದ ಎಂಕು ಗೊತ್ತು ಅವ ಅಪವರ ಪುಂಡರಿಗೆ ಪಂಜ ಒಂತೆ ನೆನಪು. ಒಂಜಿ ಕಾಲಡು ನಮನ ರಾಜ್ಯದಾನಿ ಆದು ವಿಜಯನಗರ ಸಾಮ್ರಾಜ್ಯ ಇತ್ತು. ಅಪಗ ಶ್ರೀಕೃಷ್ಣ ದೇವರಾಯ ಆಳೊಂದಿತ್ತು. ಅಪಗ ಪ್ರತಿ ಮಾರ್ಗೊಂಡ ಮುತ್ತು ರತ್ನ ವಜ್ರ ವೈಡೂರ್ಯ ಸೇರು ಸೇರು ಮಾರೊಂದಿತ್ತು. ಅಪಗ ಕಥಾ ವೈಭವ ಮೆರೊಂದಿತ್ತು. ಅಪಗ ಪ್ರತಿಯೊಂದು ಶಿಲ್ಪ ಕಲಿಟ್ಲ ಸಂಗೀತದ ಸ್ವರ ಬರ್ತದೆ. ಆ ಗಲ್ಲಿ ಗಲ್ಲಿ ಮಾರೊಂದಿತ್ತಿನ ಜಾಗಡ ಇಲ್ಲಿ ತರಕಾರಿ ಮಾರು ಬೇಜಲ್ಲ. ಅವ ತಂದೆ ಕರ್ನಾಟಕರು ಬಾದಾಮಿ ಐಹೊಳೆ ಪಟ್ಟದಕಲ್ಲು ಎತೋ ಕಡಿಟ ಶಿಲ್ಪ ಕಲೆಗಳು ಅವು ಅತ್ತನೆ ನಮ್ಮನ ತುಳುನಾಡಿಡೆ ಮೂರ್ತಿ ಬಾಹುಬಲಿ ಮೂರ್ತಿಗಳು ಯಾನು ದಾಯಿ ಬಂಡೆ ಬಂಡ ಅಪದ ಮಲ್ದನ ಇತಿಹಾಸನು ಇನಿ ನಮ್ಮ ಪರಂಪರೆ ವರ್ಪೋಡು ದುಮ್ಮದ ಪೀಳಿಗೆಗೆ ವರ್ಪೋಡು. ಯಾನಿತ ಇತಿಹಾಸ ಇದೇ ಬರ್ತಾರೆ ಒಂದು ಗ್ರೂಪ್ the ಕಂತು ಕಟ್ಕೊಂಡು ಅವು ದಿನೇಶ ಇಲ್ಲ ಇದಾರೆ ಕುಂತ ಪಾಲ ಬಂಗಾಂಡ್ ತೂಕ ನಿಮಗೆ ಧರ್ಮಕ್ಕೆ ಹೋಗ್ನ ಇಲ್ಲಿ ಆಗ ಹೋಗ್ಪೆ ಓಕೆ ಒಂದು ಅರ್ಜೆಂಟ್ ಬೇಲೆ ಉತ್ತರ ನಿಕ್ ದಾನೆ ಗೊತ್ತುಂಡು ಮಾರಿ ಟ್ಯಾಲೆಂಟ್ the ಬಗ್ಗೆ. ಈ ಟ್ಯಾಲೆಂಟ್ ನಿಂಚ ಕಾರ್ ಗೊತ್ತು ಒಯ್ಪಿನ ಏಳೆ ಬರತ್ತ ಕಾಯಿಗಳ ಕೆಟ್ಟು ಅಂಚ ಅವತ್ತು ಪ್ರತಿಯೊಂದು ಪ್ರತಿಭೆಲ್ಲ ಅದನ್ನು ಬರಬೇಕು. ಪ್ರಚಾರ ವೇದಿಕೆ ಪ್ರಚಾರ ಮುಖ್ಯ. ನಮ್ಮ ಸಾಧನೆ ಅವ್ರ ಪ್ರೇರಣೆ ಅನಿಸ್ಕೊಡು ಅತ್ಯ ನಿಕ್ ಎಂಟಿನ ತೆಮ್ಮ ಬಂದಿತ್ತು ಎಂತ ಅತ್ಯ ಡ್ರಿಂಕ್ಸ್ ಬಂದ ದಾನಕ ಅಂತೆ ಎನ್ನ ಇಲ್ಲು ಬದುಕು ಸಂಸಾರ ಪೂರ ಡ್ರಿಂಕ್ಸ್ ಹೋತು ನಿನ್ನ ಅಂಚ ಎಂಟು ಮಾಹಿತಿ ಗೊತ್ತು ನನ್ನ ಅಪ್ಪಗ ಬಾರಿ ಮಂಗಳೂರು ಬಾರಿ ಮಂಗಳೂರು ಬರ್ತೀನಿ ಕಲೆ ಬಂದದಾಗ ಎನ್ನ ಸಾಲೆ ಬಾರಿ ಮಂಗಳೂರು ತಂದ ಸಾಲೆ ಹ್ಞೂ ಸಾಕು ಸಾಲೆ ಎನ್ನ ಸರ್ಕಾರಿ ಹಿರಿಯ ಪ್ರಾಥಮಿಕ ಶಾಲೆ ಸರ್ಕಾರಿ ಹಿರಿಯ ಪ್ರಾಥಮಿಕ ಶಾಲೆ ಕಾಸರಗೋಡು ಕೊಡುಗೆ ರಾಮಣ್ಣ ರೈ ಅತ್ತಿಯ ಗಣೇಶ್ ರೈ ಅತ್ಯ ಯಾಕೆ ಅಲ್ಲ ಇತ್ತೆ ಈ ಗಿರಿಸ ನನಗೆ ಹೋಗ್ಬಾರ್ದು ನಮ್ ಕಂಟದ ಕಟ್ಟ ಈತ ಅಡಿಗೆ ಹೋಗ್ನ ನಾನು ಅಡಿಗೆ ಹೋಗ್ರಿ ಸುದೀಪ್ ಮೀನು ಬರ್ತಾರೆ ನಾನು ನನೋರಿ ಮೀನು ಹಂಗ ಜಾಗ್ರತೆ ಬಟವರ್ತೆ ಬಜ್ಜಿ ಸಮಸ್ಯೆ ಮಾಡಿದೆ ಈ ಮೈಸೂರು ಅರೆಗ್ರ ಈ ಪಂಪುನೆಟ್ಟೆ ಹಲೋ ಹಲೋ ಸೆಟ್ರೆ ಯಾನ್ ಗೊತ್ತಾಯ್ತಾ ಕಾಲೇಜಿ ಎನ್ನ ಮುಗಿದ ಸೌಂಡ್ ಅಂತೆ ಕಮ್ಮಿ ಮಾಡ್ಲಿ ಕೇಕ್ ಕೇಕ್ ಲಾಪ ಕಪ್ಪ ತೆಗಿದು ದೆಪ್ಪಿ ಬಂದಿದೆ ಬಂದಿದೆ. ತುಕ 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 ಭಾರಿ ಮಲ್ಲೊಂದು ವಿಷಯ ಇತ್ತ ಪಂದ್ರ ಬಂದಿರ್ತೀವಿ ಕರ್ನಾಟಕ ಅರ್ಜೆಂಟ್ ಬರಬೇಕು ರಾಮ ಕಡೆಯ ಇಲ್ಲ ಕಣ್ಣು ವಿನಂತಿ ಭಕ್ತನ ಪಡೆದು ಗಂಧ ಸ್ವೀಕಾರ ಅಲ್ಲ ಗೊತ್ತಾಯ್ತು ನಾಲ ಗೊತ್ತಾಯ್ತು ಬಾರಿ ಮಲ್ಲೊಂದು ಬಾರಿ ಮಲ್ಲೊಂದು ಅದು ಒಂದು ಗೋವಾ ಲಾಟದ 3 ಲಕ್ಷ ಬರಲ್ಲ. ಇತ್ತ ಬಾರಿ ಗಮ್ಮತ್ತ ಎಂಚ ಗಮ್ಮತ್ ದುಡ್ಡು ಎಂಚ ಬೇಗ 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 ನೀನು ನಾನು ಕೊಡೋದ ಪೊಲೀಸ್ ನಾನು ಪೊಲೀಸ್ ಎಲ್ಲ ಅಪ್ಪನ ಕಲ್ತೋದ್ರೆ ಚಡ್ಡಿ ನೆನಪಿಟ್ಟೆ. ನಾಟಕ ಮಲ್ಪದನ ನಾಟಕ ಇದೀಗ ಜೀವನ ನಾಟಕ ಕೂಡ ನಾಟಕ ಮಾತಾಡಿ ತೂಪಿದೆ ಇನ್ನಿಯೇ ಬದಲೇ ಮನೆಯಲ್ಲೇ ಕೂಡ ನನ್ನ ನಾಟಕ ಮಾತಾಡ ಮಾತಾಡಿ ಬೇಗ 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 ಸಮಯ ಇತ್ತ ಹೊಸ ಒಂದು ಕಟ್ಕೊಂಡು ಬರ ಭಾರಿ ಶೋಕದಲ್ಲಿ ಪ್ರಸಂಗ ಅಧಿಕ ಪ್ರಸಂಗ ಮಾತ್ರ ಭಾರಿ ಶೋಕದಲ್ಲಿ ಪ್ರಸಂಗ ಮಾಡ್ತದೆ. ಅಪ್ಪಣ್ಣ ಪಂಚಭಕ್ತಿ ಕಲ್ಯಾಣ ಮಾಡ್ತದ. ಅಪ್ಪಣ್ಣ ಜಂಪುకు ಬಂದಿವೆ ಜಾಮ ಜಾಂಬವತಿ ಕಲ್ಯಾಣ ಅಪ್ಪಣ್ಣ ದೇವಿ ಮಹಾತ್ಮೆ ಮಾತ್ರ ಕಟ್ಟಿದ ಪಾತ್ರ ಕಟ್ಟಿದ ಪಾತ್ರ ಅಂತ ಒಂದು ಅವಾಗ ಅಪ್ಪ ರಕ್ಕಸೆ ಗುಡ್ಡಿವೆ ಜೂಲ ಕೊರ ಸಾಕು ಮಲ್ಲ ಒಂದು ಐದು ಗೋಣಿ ಕಟ್ಟಡ ಮಾಡ್ಕೊಂಡು ಮೈಸೂರು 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 ಕೊಮ್ಮುನ್ ಕೊಮ್ಮುನ್ ಹೌದಾ ಇದೊಂದು ಪುಲ್ಲೇಕರು 4 ಗಂಟೆ ಹಣ ಬರ್ತದೆ. ಇತ್ತೆ ಗಣಪತಿ ಗಣಪತಿ ಸುದ್ದಿ ಗಣಪತಿ ಗಣಪತಿ ಸುದ್ದಿ ಅವು ಹತ್ತು ಮಾರೆ ಯಾರು ಬಂದ್ಬೆ ಹೌದು ಗೊತ್ತಾಗಲ್ಲ ಒಂದು ಶ್ರುತಿ ಬರ್ತೋಡು ಫಸ್ಟ್ ಶ್ರುತಿ ಬರ್ತೋಡು ಒಂದು ಸುದ್ದಿ ಹತ್ತು ಮಾರ ಸುದ್ದಿ ಸಾರಿ ನಾಮ ಪ್ರಾವು ಸುದ್ದಿ ಅಲ್ಲೇ ಮಾಲಿ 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 ಪಾತ್ರ ಬಂದ ಓ ಕುಶಲ ಪಾತ್ರ I ಬಾಲಿ ಗಾಂಭೀರ್ಯದ ಬಾಲಿ ಗೌರವದ ಪಾತ್ರ ಗೊತ್ತಾಗುತ್ತಾ ಮಾಲಿನಿ ಪಂಕುನಾದು ಇಂಚಪ್ಪ ಬಂಡ ಐತೆ ಸನ್ನಿವೇಶ ಎಂಚಪ್ಪ ಮಾಲಿನಿನ ಅಣ್ಣನಿ ದೇವರು ಯುದ್ಧ ಯುದ್ಧ ಹೋದ್ರೆ ನನ್ನ ಲಕ್ಕಿ ಅಂಚ ಪಾಕ ಸಮಯ ಅಂದ್ರೆ ಕೊಡಿತೀವಿ ನಮೂನೆ ಮಂಡೆ ವೆಚ್ಚ ಮಂಡೆ ವೆಚ್ಚ ಇಟ್ಕೋದ ಏಳು ಮಾಸ ಎನ್ನ ಬಡೇಜಿ ನಿನ್ನ ಒಡೆಯನೊಟ್ಟಿಗೆ ಈ ದೇವಲೋಕ ಚಟ್ಟ ಮಾಡಿ ನಿನ್ನ ಒಡೆಯ ನಿನ್ನ ಒಡೆಯ ದೇವಲೋಕ ಯುದ್ಧಕ್ಕೆ ಹೋಗಿ ನಿನ್ನ ಒಡೆಯ ಆತ ಯಕ್ಷ ಮಂತ್ರಿ ಅಮ್ಮ ತಾಯೇ ನಾನು ನಿಮ್ಮ ಗಂಡನೊಂದಿಗೆ ಯುದ್ಧಕ್ಕೆ ಹೋಗಿದ್ದಾಗ ನಾನು ನಿಮ್ಮ ಗಂಡನೊಂದಿಗೆ ಯುದ್ಧಕ್ಕೆ ಹೋಗಿದ್ದಾಗ ಅಮ್ಮ, ನಾನು ನಿಮ್ಮ ಗಂಡನೊಂದಿಗೆ ಒಂದಿಗೆ ಒಟ್ಟಿಗೆ ಬರಲು ಗ್ಯಾಪನ್ನು ಹಾಕಬೇಕಾಗ್ತದೆ ಮಾರ್ರೆ. ನಾನು ನಿಮ್ಮ ಗಂಡನೊಂದಿಗೆ ಸೇರ್ಸೋದು ಅದು ಸೇರ್ಸೋದು. ಅಮ್ಮ, ನಾನು ನಿಮ್ಮ ಗಂಡನ ಜೊತೆ ಯುದ್ಧಕ್ಕೆಂದು ದೇವಲೋಕಕ್ಕೆ ಹೋಗಿದ್ದಾಗ ನಿನ್ನ ಗಂಡನನ್ನು ಆ ರಿಕ್ಷಾದವ ಬಂದು ಆ ಕರ್ತವ್ಯ ಅಲ್ಲ, ದಿನೇಶ್ ಅಲ್ಲ. ರೋಸ ಪಟ್ನಾಗ ಎನ್ನ ಮೆತ್ತೆ ఎక్కడ పులియాలట అంతే చూరు పులియాస్తారు పులి ಮಗನೇ ಮನುಷ್ಯ ಬಾ ಮಗನೇ ಬಾ ಮಗನೇ ಗಣೇಶ ಮೇಂಟೆನೆನ್ಸ್ ಗಣೇಶ ಮೈಷಿ ಮೈಷಿ ಮಗನೇ ಮನುಷ್ಯ ಬಾ ಮಗನೇ ಬಾ ಮಗನೇ ಮೈಸ ಈ white top night Tulu Kannada Urdu ಪದಂಜಿ ಕಟ್ಲೆಗಲ್ಲ white top ಯಾರು ಯಾರು ಉಚಿತ ಜನಾರ್ದನ ದೇವಸ್ಥಾನದ ಮೈದಾನ ಹಾಗೆ ನಿಂತಾಗ ಎತ್ತಿನ ತಾಯಿ ತಾಯಿ ಯಾರು ಜನಾರ್ದನ ದೇವಸ್ಥಾನದ ಮೈದಾನ ಹಾಗೆ ಒಂದು ಜಿಬಿಲಿ ಕೊಪ್ಪ ನಿಂತ ಎತ್ತಿನ ತಾಯಿ ತಾಯಿ ಜನಾರ್ದನ ದೇವಸ್ಥಾನ ಕುಂಟಿನ ಅವು ಹತ್ತು ಯಾರು ಬಾಳ ಕೊಪ್ಪದಿಪ್ಪುನಾಗ ಏನೋ ಲೆಕ್ಕನ ದಾಯಮ್ಮ ಬಾಳೆ ಈ ಅಪ್ಪನು ತಂದೆಯನ್ನು ಕೊಂದು ಮಗ ನಿಮ್ಮ ತಂದೆಯನ್ನು ಕೊಂದು ಯಾರು ದೇವರು ನಿಕ್ಕು ರೋಷ ಬರ್ತು ರೋಷ ಬಂದ ಹಳೆಪಣ್ಣ ನಿನ್ನ ಅಪ್ಪನನ್ನು ಕೆರಿಯ ಮಗ ಜೀರ್ಣೋದ್ಧಾರ ಜೀರ್ಣೋದ್ಧಾರ ಬಂದು ಪರಾಶಿಲ್ಪಗಳೆಲ್ಲ ಹಂಚಿಗೆ ವೈಜ್ಞಾನ ಉದ್ಧಾರ ಉಂಟು ಹೆಚ್ಚಿನ ಏತೇತೋ ಮೇಲು ಕಟ್ಟಿದ ಮೇಳ ಮಂದಾರ್ತಿ ಮೇಳ ಎಡಗುಂದಿ ಮೇಳ ಆ ಸಾಲಿಗಳ ಮೇಲೆ ಇಂಚಿತೇತೋ ಮೇಲು ಲೆಪ್ಪ ಆಟಗಳು ನಾಲ್ಕು ಬಂದಿ ರುಬ್ಬು ಕೊಡಲಿಲ್ಲ ಕಲಾವಿದರಿಗೆ ದೋಷ ಹಾಕಲಿಲ್ಲ ಆ ಒಂದು ಕಾಸೊಂದಿಗೆ ಆಟೊಂದಿಗೆ ದಾನಿ ದೊಂಬರ ಯಕ್ಷಗಾನ